Hi friends, welcome back to my channel. ಇನಿ ಕಾಂಡೆ ವರ್ಷ ಕೋರಿ ಬಿಡೊಂದುಲ್ಲೆ ಇಜ್ಜಿನ ಒಂದು ಮಾತಾಯನ ದೊಡ್ಡ ಮನ್ಪುನು ಇತ್ತೆ ದೊಡ್ಡ ಇಜ್ಜೆರತ ಅಂಚದ ವರ್ಷ ಕಾಂಡೆ ಲಕ್ಕದ ಕೋರಿ ಬಿಡಿಯರೆ ಬತ್ತೆ. ಆಯ್ಕೆ ಭಾರಿ ಇಷ್ಟ ಕೋರಿ ನಾಯಿ ಪಂಡ. ಕಾಂಡದ ವಾತಾವರಣದಲ್ಲ ಶೋಕುಂಡಿನಿ ವಾತಾವರಣ ಕಾಂಡೆ ಕಾಂಡೆನ ಸೂರ್ಯದೇವೆಲ್ಲ ಬೈದೇರು ನೆಕ್ಲು ಪಿದಾಯಿ ಬತ್ತ ತೂಪುಗಾರಿ ಲೈಟ್ ಮಾಡೋಡ ನೀರು ಗುಚ್ಚೋನು. ವರ್ಷ ನೆಕ್ಲೆಗ್ ಕಾಣೆ ಬುಡಿಲಕ್ಕನವರ ಅರಿ ತಿನ್ಪ ಬೊಕೊರ ಮಧ್ಯಾಹ್ನಡ್ ಅಂಚನೆ ಬಯ್ಯಡ್ ಗೂಡುಗ್ ಪೋಡುದುಂಬೊರ ಅರಿ ತಿನ್ಪ ಬೊಕ್ಕ ಪಜಿರೇ ತಿನ್ಪು ನುಪ್ಪು ಮಾತ ದಾಲ ತಿನ್ಪುಜ ಪಜಿರ್ ಪಂಡ ಬಾರಿ ಇಷ್ಟ. ಕೋಡೆದ ನುಪ್ಪು ಊರಿದ್ದಂಡು ಅಂಚ ಒಂದೇನು ಫ್ರಿಜ್ ಹಿಡ್ದಿದ್ದಿತ್ತೆ ಕೋಡೆ ಪಲಾವ್ ಮಲ್ತದಿತ್ತೀನಿ ಜೋಕುಲ ಅವೇನೆ ತಿಂತೇರು ಮಧ್ಯಾಹ್ನ ರಾತ್ರೆಗ್. ಅಂಚ ನುಪ್ಪು ಊರಿದ್ದಂಡು ಕೋಡೆದ ಸಾಂಬಾರುಂಡು ಸಾಂಬಾರೆಲ್ಲ ಬೆಚ್ಚ ಮಂತದಿಯೇ ಮತ್ತೆ ಒಂದು ನುಪ್ಪುನು ಕೊದಿಪೊಡಿ ನಿಕ್ಕು ನುಪ್ಪು ಯಾವ ಒಂಜಿ ತೋಪು ನುಪ್ಪುಂಡು ಇನ್ನು ಕಜಿಪು ದಾದಂದು ತೂವೋಡು ಮೀನು ದೆತ್ತ ನೋಡೊಂದುಲ್ಲೆ ತೂವೋಡು ಕಾಂಡೆ ದಾದ ಮೀನು ಬರ್ಪುಂಡು ಒಂದು. ಯಾನು ಒಗ್ಗರಣೆಗೆ ನೀರು ದಾಸೆಮಿ ನೀರುಳ್ಳಿ ಬೇವರೆ ಅಂಚನೆ ಕೆಂಪು ಮುಂಚಿ ಪಾಡ್ನು ಸಜ್ಜಿಗೆ ಟೇಸ್ಟ್ ಆಪುನು ಉಪ್ಪುಲ ಚೂರು ಸಕ್ಕರೆಲ್ಲ ಪಾಡ್ದೆ ನನ್ನನೆಕ್ಕ ನೀರು ಪಾಡ್ನು ಕೊದ್ದೆ ನೀರು ಕೊದ್ದಿರ ದೀತೈತೆ ನೆಟ್ಟ ದೇತನೆಕ್ಕೆ ಪಾಡುವೆ ಅಪ್ಪಗ ಪಕ್ಕ ಆಪುನು ಸಜ್ಜಿಗೆ. ಇನ್ನೇನು ಪಾಡ್ದ ತಾರಾಯಿ ಪಾಡ್ನ ನಮ್ಮ ಉಪ್ಪಿಟ್ಟು ಸಜ್ಜಿಗೆ ರೆಡಿ ಆಪುಂಡು. ಸಜ್ಜಿಗೆ ಟೇಸ್ಟ್ ಆದಿತ್ತುಂಡು ತಿಂದ ಒಂತೆ ಊರಿಂಡು ರಾಕಿಲ ತಿಂದೆ ಯಾಕ್ಲೆ ಇಷ್ಟ ಅಂಡು ಅಂಚನೆ ನುಪ್ಪುಲ ಉರ್ಕಂಡು ಏನೊಂದು ಚೂರು ಉಪ್ಪು ಪಾಡುವೆ ಉಪ್ಪು ಪಾಡ್ನ ನುಪ್ಪುದೆಲ್ಲ ಹಾಳಾಪುಜ ಐಕೋಸ್ಕರ. ಅಂಚನೆ ಇನಿ ಸ್ನ್ಯಾಕ್ಸ್ಗೆ ಪಾಪ್ಕಾರ್ನ್ ಇತ್ತು ನಾವು ಪಾಡಿ ಇನಿ ಸ್ಯಾಟರ್ಡೆ ಇನಿ ಹಾಫ್ ಡೇ ಅಂಚದ ಪಾಪ್ಕಾರ್ನ್ಲ ನೀರ್ಲ ಟಿಫಿನ್ ರೆಡಿ ಮನ್ಪರಿಜ್ಜಾಂಡು. ಮೀನ್ದ ಒಂಟೆ ಕೇಂಡು ಅಂಚ ಮೀನು ಕನ್ನರೆ ಪೋಂದುಲ್ಲೆ ಒಂದು ಮೀನು ಕನಪಿರತ್ತೆ ಅಕ್ಲನೆ ಪೆತ್ತ ನೆಟೆ ಅತ್ತ ಇಲ್ಲುಲ ನೆಟ್ಟೇನೆ ಅಂಚ ಎಂಕುಲು ನೆಟ್ಟೆನೆ ತಿತ್ತು ಬತ್ತ ಮೂಲು ಲಿಶುದೊಲ್ಲೆ ಮೊಕ್ಕಲ ಮೀನು ಕಾತೊಂದುಲ್ಲೇರು ಎಂಕುಲ್ಲ ಮೀನು ಕಾತೊಂದುಲ್ಲ ಎಂಕುಲ ಅಲ್ಪ ರಿಕ್ಷಾ ಉಂತಾರೆ ಆಪುಜಿ ಮೀನ್ದ ಡೌನ್ ಅತೆ ಜಾರು ಐಕೋಸ್ಕರ ಅಂತ ತಿತ್ತು ಬರ್ಪುನು ಎಂಕುಲು. ಲಿಚು ಹಾಯ್ ಅವಂದು ಮಾಂಜಿ ಮಾಂಜಿಗೆ ಮುನ್ನೂದು ನೆಟ್ಟ ಮಾಂಜಿ ಕಟ್ಟದಿತ್ತಿನ ಜೊತೆ ಮೀನ್ ಪಂತಿನ ಬೂಕುಡು ಬರೀ ದೀತೆ ಅವೇ ಕಟ್ಟುದಾತಿ ಅತೆ ಮೀನ್ ಎಟ್ಟಿ ಎಟ್ಟಿ ದಾದೆ ಅಮ್ಮ ದಾದ ಅನ್ಕೊಂತುಕ್ಕ ಬಂಗುಡೆ ಎತ್ತದನ್ನ ಫ್ರೈ ಮಂತದಲ್ಲಿ ಮಲ್ಲುಂಡತೆ ಎಟ್ಟಿ ಸಾಧಾರಣ ಉಂಟು. ಕ್ಲೀನ್ ಕೆಲವರು ಮಂಡಲ ದೀಪ ಇರತ್ತೈತಾ ಅದೇ ತೂನಾನಲ್ಲ ಕಾಪ್ನಿ ಮಂಡೆ ಎಲ್ಲ ದೀಪ ಇರುತ್ತೆ. ಚೋಲಿ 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 ಅಂಡ ದೀಪ ಮಸ್ತ್ ಜನ ಎಟ್ಟಿ ಮಂತ್ ಕೊರಿಯೆ ಕ್ಲೀನ್ ಮನ್ಪರೆ ಬಾಕಿ ಉಂಡಾಯ್ತಾ ವಾಲ್ ಕ್ಲೀನ್ ಮಂತೊಂದಲ್ಲ ಲಿಂಚ ವೈಡ್ದಲ್ ಎಂಕ್ಲ ರಾಜಾರಾಣಿ ತೋಜುಜೇರು ಪಾಕಲೆತ್ತ ರಾಜಾರಾಣಿ ಲೆಪ್ಪುನಗ ಎಂಕ್ಲ ರಾಕಿಗೆ ತಡೆಪುಜಿ ವರ್ಷ ಸ್ಕೂಲು ಪೋತೆ ಇಜ್ಜಿನ ಇತ್ತೆ ನಾಡೊಂಬ ಇದ್ವಿ ಮಿತ್ತು ಮಾರ್ಗ ಮುಟ್ಟ ಪೋತ್ವಿ ಆ ಇಲ್ಲಡ್ ಕೋರಿಪ್ಪುಂಡು ಅಂಚ ಅಡೆ ಪೋತುನ ಅಂದ ಡೌಟ್ ಎಂಕ್ಲೆಗ್ ಅಲ್ತ ಕೋರಿ ಕೆಲೆಪುನ ಕೇಂಡು ನಮ್ಮ ಕೋರಿ ಕೆಲೆಪುನ ಕೇಂಜಿ. ಯಾನ್ ಇನಿಗೆ ಎಟ್ಟಿದ ಗೀ ಪುಳಿ ಮುಂಚಿ ಮಂತೊಂದುಲ್ಲೆ ಗೀ ಪಾಡ್ದು ಐಕೊಂಜಿ ರಡ್ಡ್ ಮೂಜಿ ಸ್ಪೂನ್ ದಾತ್ ಕೊತ್ತಂಬರಿ ದೆತ್ತೊಂದೆ ಐದು ಒಂಜಿ ಅರ್ಧ ಸ್ಪೂನ್ ದಾತ್ ಜೀರಿಗೆ ಅಂಚನೆ ಒಂಜಿ 10 ಎಡ್ಡೆ ಮುಂಚಿ ಒಂಜಿ 4-5 ಬಿತ್ತು ದಾತ್ ಮೆಂತೆ ಈತೇನು ಪಾಡ್ದು ಫ್ರೈ ಮನ್ಪೊಡು. ಡ್ರೈ ಫ್ರೈ ಎಣ್ಣೆ ಮಾತ ದಾಲ ಪಾಡ್ಯರಜ್ಜಿ ಡ್ರೈ ಆದ್ ಫ್ರೈ ಮನ್ಪೊಡು. ನೇನು ಫ್ರೈ ಮಂದಿನೇನು ಮಿಕ್ಸಿಗೆ ಪಾಡೋ ನೋಡು. ನೆಕ್ ಒಂಜಿ ತುಂಡು ಪುಳಿ ಅಂಚನೆ ಒಂಜಿ 12 ಮುಂಚಿಲ್ನ ಬೊಕೊಂಜಿ 10 ಬೀಜನ್ನ ನೆನೆತು ದೀತೆ ಒಂಜಿ 1/4 ಗಂಟೆ ನೀರಿಡ ನೆನೆತು ದೀಯೋಡು ಐದಕ್ಕ ಅವೆಲ್ಲ ನೆಕ್ಕೆ ಪಾಡೋಡು ಮಸಾಲದೊಟ್ಟಿಗೆ ಕಡೆಯರೆ ಮುಂಚಿ ಒಂದೇನು ಪೊತ್ಪಾರ ಮತ್ತು ದಾಲೇಜಿ ನೀರಿಡ ಬೊದಲೋಡು ಮುಂಚಿ ಅಂಚನೆ ಬೀಜ ನಮ್ಮ ನೆಂತು ದೀತಿನ ನೀರುಂಡತೆ ಐಟೆ ನಮ್ಮ ಕಡೆಯರೆ ಒಂಜಿ 10 ಬೆಳ್ಳುಳ್ಳಿ ಎಲ್ಲ ಪಾಡ್ದೆ ನೆಕ್ಕೆ. ಅಂಚನೆ ಎಟ್ಟಿಗೆ ಮಂಜಲ್ದ ಪೊಡಿ ಉಪ್ಪು ಚೂರು ಒಂಚೂರು ಲಿಂಬೆ ಪುಳಿತ ನೀರು ಪಾಡ್ದು ಮೊರೆತ್ತದ ಒಂಜಿ 10 ನಿಮಿಷ ಬರಿಟ್ಟು ದೀತೆ. ಇತ್ತೆ ಬನಲೆಗ್ ಒಂಜಿ 2 ಸ್ಪೂನ್ ದಾತ್ ಎಣ್ಣೆ ಪಾಡ್ದೆ, 1 ಸ್ಪೂನ್ ದಾತ್ ತುಪ್ಪ ಪಾಡ್ದೆ. ಅವು ಬೆಚ್ಚಾನಗ ನೆಟ್ಟ ಚೂರು ಎಟ್ಟಿನ ಫ್ರೈ ಮನ್ಪೊಡು ಫಸ್ಟ್ಗೆ. ಒಂಜಿ 2 ನಿಮಿಷ ಫ್ರೈ ಮಂತನೆ ಅವು ಜಾಸ್ತಿ ಫ್ರೈ ಮಂತನ ಲಬ್ಬರ್ಲಕ್ಕ ಆಪುಂಡು ತಿನ್ನಾಗ ಸಾಫ್ಟ್ ಇಪ್ಪುಜಿ ಎಟ್ಟಿ. ಒಂಜಿ 2 ನಿಮಿಷ ನಾನು ಒಂದೇನು ದೆಪ್ಪು ಬೇತೆ ಬಾಜನಗ ದೆಪ್ಪು ಒಂದೇನು. ಇತ್ತೆ ಅವೇ ಬನಲೆಗ್ ಕುಡೊಂಜಿ ಸ್ಪೂನ್ ದಾತ್ ತುಪ್ಪ ಪಾಡೊಂದುಲ್ಲೆ. ನೆಕ್ ನೀರುಳ್ಳಿ ಪೂರ ದಾಲ ಪಾಡಿಯರೆಜ್ಜಿ. ಇತ್ತೆ ತುಪ್ಪ ಚೂರು ಬೆಚ್ಚಾನಗ ನಮ್ಮ ಮಿಕ್ಸಿಡ್ ಕಡೆ ತಿನ್ನಂಚಿನ ಮಸಾಲನ್ ಪಾಡೋಡು. ನೆಕ್ ನೆಕ್ ಒಂಜಿ ಪೀಸ್ ಬೆಲ್ಲ ಪಾಡಿಯರೆ ಉಂಡು, ಅವು ನೆನಪೇ ಇಜ್ಜಿ ಹಿಡ್ದೊಕ್ಕ ನೆನ್ಪಾಂಡ ಹಿಡ್ದೊಕ್ಕ ಕುಡೋರ ಒಂಜಿ ಸುತ್ತ ತಿರ್ಗಾಯನಿ ಮಿಕ್ಸಿಡ್. ಇತ್ತೆ ತುಪ್ಪ ಬೆಚ್ಚ ಆತನ, ತುಪ್ಪ ಬೆಚ್ಚಾತಿನಕ್ಕೆ ನಮ್ಮ ಇತ್ತೆ ಕಡೆಯಿನಂಚಿನ ಮಸಾಲ ಪಾಡೋಡು. ಅವು ಬೆಲ್ಲ ಒಂಜಿ ಪೀಸ್ ದಾಯ ಪಾಡು ಪಂಡ ಒಂಜಿ ಅರೆಪುಗ್ ಒಂಥರ ಟೇಸ್ಟ್ ಕೊರ್ಪುಂಡು. ಅವು ಹೊರ ಟ್ರೈ ಮಂತ ನಿಕುಲ್ಲ ತೂಲೆಪ್ಪ ಗೊತ್ತಾಪುಂಡು ದಾದ ಪಂಡೆ ಪಂದಿಯ ನಾವು ಪನ್ನಾಗ ಗೊತ್ತಾಪುಜಿ ನಂಗೆ. ಒಂಜಿ ಎಲ್ಲೇ ಪೀಸೆ ಬೆಲ್ಲ ಜಾಸ್ತಿ ಪಾಡ್ರೆ ಬಲ್ಲಿ ಚೀಪೆ ಚೀಪೆ ಅವರ ಬಲ್ಲಿ ಇಲ್ಲೇ ಪೀಸ್ ಬೆಲ್ಲ ಪಾಡೋಡಾತೆ. ಒಂಜಿ 10 ಸಲ ಬೇವ್ರೆ ಅಂಚನೆ ರುಚಿಕ ಬೊಡಿ ತಿನ್ನತ ಉಪ್ಪು ನಮ್ಮ ಎಟ್ಟಿಗ್ಲ ಉಪ್ಪು ಪಾಡ್ದಿಪ್ಪುವ ಅಂಚ ಅದು ತೂದು ಪಾಡೋಣ ಆಪುಂಡು. ಯಾನಿತ್ತೆ ಅದೊಟ್ಟೆ ಪಾಡುವೆ ಬೊಕ್ಕ ಬೋಡಂಡ ಎಟ್ಟಿ ಪಾಡಿ ಬೊಕ್ಕ ಪಾಡ್ಗ. ಇತ್ತೆ ಒಂದೊಂಜಿ ಅರೆಪು ಒಂಜಿ ಲಾಯ್ಕುಡು ಕೊದ್ದಿ ಉಂಡು ತುಲೆ ಕೊದ್ದಿನಾಗ ತಿಕ್ನೆಸ್ ತುಲೆ ನಮ್ಮ ಬೀಜ ಪಾಡ್ದಿಪ್ಪದೆ ಅಂಚದ ಐಸ್ ಟೆಕ್ಚರ್ ಬರ್ಪಿನಿ. ಇಂದು ಹೊರ ಕೊದ್ದಿನಾಗ ನಾನು ನಮ್ಮ ಫ್ರೈ ಮಂತ ತಿನ್ನಂಚಿನ ಎಟ್ಟಿನ ಪಾಡ್ಗ. ಅವು ಎಟ್ಟಿಟ್ಟು ನೀರು ಅವು ಫ್ರೈ ಮಂತ್ನಾಗ ಎಟ್ಟಿಟ್ಟು ನೀರು ಬುಟ್ಪುಣತೆ ಅವೇ ಅವೆ ನೆಕ್ಕೆ ಪಾಡೊಂದಿಲ್ಲ ಎಟ್ ಪುಲ್ಪಿಪ್ಪುಂಡು ಗುಚ್ಚುನ ಬೊಡ್ಚೆ ಅವೆ ನೆಕ್ಕೆ ಪಾಡೋಡು. ಬೊಕ್ಕ ನಮಕ್ ಡ್ರೈ ಬೋಡಂಡ ನಮ್ಮ ಮಿಕ್ಸಿದ ಎಕ್ಕಿನ ನೀರು ಜಾಸ್ತಿ ಪಾಡ್ರೆ ಬಲ್ಲಿ ಯಾನ್ ಒಂಜಿ ಅರ್ಧ ಲೋಟದ ಮಿಕ್ಸಿದ ಎಕ್ಕಿನ ನೀರು ಪಾಡಿಯೆ. ಒಂದು ಡ್ರೈ ಬೋಡಂಡ ನಮ್ಮ ನೀರು ಚೂರ್ಲ ಪಾಡಿಯರ್ನೆ ಬಲ್ಲಿ ಮಸಾಲ ತುಪ್ಪಡು ಫ್ರೈ ಆಯ್ಬೊಕ್ಕ ಎಟ್ಟಿನ ಪಾಡ್ನಾಂಡು. ಯಾನಿತ್ತೆ ಒಂಜಿ ನೆಕ್ಕ ಅರ್ಧ ಗ್ಲಾಸ್ ದಾತ ನೀರು ಪಾಡ್ದೆ. ಎಟ್ಟಿ ದುಂಬೆ ನಮ್ಮ ಫ್ರೈ ಮಂತ ದಿಪ್ಪದೆ ಅಂಚಾದ ನೆಟ್ಟು ಅರೆಪು ಪಾಡಿ ಬೊಕ್ಕಲ ಜಾಸ್ತಿ ಬೇಯ್ಪವನ ಬೊಡ್ಚಿ ಹೊರ ಕೊದ್ದಿಂಡ ಯಾವುಂಡು. ಮತ್ತು ಟೇಸ್ಟಿ ಟೇಸ್ಟಿ ಆಯ್ನಂಚಿನ ನಮ್ಮ ಎಟ್ಟಿ ಗೀ ಪುಳಿ ಮುಂಚಿ ರೆಡಿ ಆತಂಡು. ಮಾತೆಲ್ಲ ಹೊರ ಟ್ರೈ ಮನ್ಪ್ಲೆ ನಾನ್ ವೆಜ್ ತಿನ್ಪುನಕುಲು ಸೂಪರ್ ಆದ ಬರ್ಪುಂಡು. ಸೇಮ್ ಒಂದುವೇ ಮಸಾಲಡ್ ಉಂಡತೆ ನಮ್ಮ ಚಿಕನ್ ಮನ್ಪೊಲಿ ಅಂಚನೆ ಮಶ್ರೂಮ್ ಮನ್ಪೊಲಿ, ವೆಜಿಟೇರಿಯನ್ ಅಕುಲು ಮಶ್ರೂಮ್ ಮನ್ಪೊಲಿ, ಪನ್ನೀರ್ಲ ಮನ್ಪೊಲಿ, ಬೊಕ್ಕ ಒಂಜಿ ಬೊಂಡಸ್ಲ ಮನ್ಪೊಲಿ ಇಂಚನೆ. ನೆತ್ತ ಅರೆಪುದ ಟೇಸ್ಟ್ ಉಂಡತೆ ಸೂಪರ್ ಆಪುಂಡು. ಹೊರ ತೂಲೆ ನಿಕುಲು ಎಂಚ ಆಪುಂಡು. ದಾಲ ಜಿಂಜ ಸಾಮಾನು ಪಾಡಜಿ ಏರೆಗ್ಲ ಒಂದಿನ ಟ್ರೈ ಮನ್ಪೊಲಿ, ಬ್ಯಾಚುಲರ್ಸ್ ನಕ್ಲೆಗ್ಲ ಟ್ರೈ ಮನ್ಪೊಲಿ. ಜಿಂಜದಲ್ಲ ಐಟಮ್ಸ್ ಪಾಡ್ಯರ್ ಇಜ್ಜತೆ ನೆಕ್ ಅಂಚದ ಬೊಕ್ಕ ಪಕ್ಕಲ ಆಪುಂಡು ರಪ್ಪ ರಪ್ಪ ಆಪುಂಡು ನೆತ್ತ ಕಜಿಪು ಗ್ರೇವಿಲ ಇಪ್ಪುಂಡು ನಂಕ್ ಕಜಿಪುಲ ಬಾರಿ ಶೋಕ ಆಪುಂಡು. ಅವರ ಟ್ರೈ ಮನ್ಪುಲೆ. ಅಂಚನೆ ಎಂಕ್ಲ ಮಧ್ಯಾಹ್ನದ ಮನಸ್ಸು ಗಂಜಿ, ಗಂಜಿಗೆ ಗೀ ಒಂದು ಎಟ್ಟಿ ಗೀ ಪುಳಿ ಮುಂಚಿ ಬಾರಿ ಟೇಸ್ಟ್ ಆತನೆ. ಎನ್ನ ಜೋಕ್ಲೆಕ್ಲ ಇಷ್ಟ ಅಣ್ಣಕ್ಲೆ ಎಟ್ಟಿ ಇಜ್ನಲ್ಲ ಎಟ್ಟಿ ಇಷ್ಟ ಮೀನುಡ್ ಇಷ್ಟನೆಕ್ಲೆ ಎಟ್ಟಿ ಅಂಚ ಬಾರಿ ಖುಷಿ ಅಣ್ಣಕ್ಲೆ. ಮೊಕ್ಲೆ ನಾಡ್ದು ನಾಡ್ದು ಎಂಕ್ಲೆ ಸಾಕಾಣದೆ ಕತ್ತಲನ ಬತ್ತೆರು ವರ್ಷ ಅಂತೂ ಬುಲಿಪಾರೆ ಆದಿತ್ತೆ ಕೋರಿನ ಎಣ್ಣೆ ಎನ್ನದು ಎಂತು ಬತ್ತೆರತ ಕತ್ತಲೆ ಗಂಡಲಂದಾಂಡು ದೂರ ಪೋದಿತ್ತಿಂದು ಗೊತ್ತುಜ್ಜಿ ಮೊಕುಲು. ಕೋಡೆ ಚಿಲ್ಡ್ರನ್ಸ್ ಡೇ ಇತ್ತನತೆ ಅಂಚಾದೀನಿ ಎನ್ನ ಸ್ಟೂಡೆಂಟ್ಸ್ ನಕುಲು ಟ್ಯೂಷನ್ ಬರ್ಪಿನ ಸ್ಟೂಡೆಂಟ್ಸ್ ನಕುಲು ಎಂಕ್ ಗಿಫ್ಟ್ ಕಂದೇರು ಬ್ಯಾಂಗಲ್ ತಲೆ ಗ್ರೀನ್ ಕಲರ್ ಎಂಕ್ ಮಸ್ತ್ ಇಷ್ಟ ಆಂಡ್ ಒಂದೊಂಜಿ ಇಯರಿಂಗ್ ಅಂಚನೆ nail polish rubber band clips ಉಂದೆನ್ನ ಮಗಲೆಗ್ ಬೊಕ್ಕ ಒಂದೊಂಜಿ ದೀಪ ತುಲೆ ಕಾಮಾಕ್ಷಿ ದೀಪ ಉಂದೆಲ ಇಷ್ಟ ಆಂಡ್ ಕಾಮಾಕ್ಷಿ ದೀಪ ಅಂಚನೆ ಗ್ರೀಟಿಂಗ್ ಮಂತುದೆರ್ red ink pen ಕಂದೆರ್ sticker ಜೋಕ್ಲೆಗ್ ಒಂಜಿ ಖುಷಿ ಆಯ್ತು ಗಿಫ್ಟ್ ಕೊರ್ಪಿನ ಪಂಡ ಅಂಚ ಪ್ರೀತಿಡ್ ಕಂದೆರ್ ಎಂಕ್ ಮಾತ ಗಿಫ್ಟ್ ಲ ಇಷ್ಟ ಆಂಡ್. ಓಕೆ ಫ್ರೆಂಡ್ಸ್, ಇನ್ನಿತೆ ಈ ಪುಟ್ಟ ವ್ಲಾಗ್ ಇಷ್ಟ ಆದಿತ್ತನ like share subscribe ಮನ್ಪ್ಲೆ ಅಂಚನೆ ಎಂಕ್ಲೆಗ್ ಸಪೋರ್ಟ್ ಮನ್ಪ್ಲೆ ಪಂದ್ ಈ ವ್ಲಾಗ್ ನೀಟೆಗೆ ಎಂಡ್ ಮಂತೊಂದುಲ್ಲೆ.